ಒಂತೆ ವಾಯ್ಸ್ ಎಂಚ ಬೈದನ್ ಪಂಡ ಇತ್ತೆ ಅನ್ ಬತ್ತ ತೂನಗ ಒಂಜಿ ರೂಮ್ ಕುಲ್ಲೊಂದು ಪಾತೆರ್ಲೆಕ್ಕ ವಾಯ್ಸ್ ಬೈದ. ನಿಕುಲು ಒಂತೆ ಅಡ್ಜಸ್ಟ್ ಮಲ್ಪುಲೆ. 7 ಗಂಟೆ 47 ನಿಮಿಷ. ಅವು ಇಜ್ಜಂಡಲ ತೋಜೊಂದಿಜ್ಜಿ, ಅವು ಆತ್ ದೂರಡ್ ಉಂಡು, ಮೈಂದ್ ಮೈಂದ್ ಬೂರ್ದುಂಡು. ನಿಕುಲು ನಂಬುವರ ಇಜ್ಜ ಗೊತ್ತಿಜ್ಜಿ, ಬೀಚ್ ದ ವ್ಯೂ ತೋಜುಂಡು, ಬೀಚ್ ಡ್ ಪೋವೊಂದುಪ್ಪುನ ಬೋಟುಲ ತೋಜುಂಡು. ಒಂಜಿ ಒಂಜಿ ಟ್ರಸ್ ಲೆಕ್ಕ ಪಾಡ್ದೆರ್ ವೆಲ್ಡಿಂಗ್ ದ. ಅವು ದಾದಂದ್ ಗೊತ್ತಿಜ್ಜಿ. ನಿಕ್ಲೆ ದಾಲ ಗೊತ್ತಿತ್ತಿನ ಕಮೆಂಟ್ ಮಲ್ತ್ ಪಂಡ್ಲೆ. ಇನ್ನು ನಿಕ್ಲೆ wide angle view ತೂವೊಲಿ ಕಾಂಡೆದ ಚ ಕಜವು ಮಾತ ಪಾಡ್ದ. Guys, welcome back to data science. ಎಂಚಲ್ಲೂರು ಪುರಕ್ಲ. ಇನಿ ಯಾನ್ ಪೋವೊಂದುಪ್ಪುನು ಗೋಶಾಲೆ. ಇಂಚ ಲಾಗ್ ತೂಯೆರೆ ತಿಕ್ಕುಂಡು, ಮೋಟೋ ಲಾಗ್ ದ. ಯಾನ್ ಪೋವೊಂದುಲ್ಲೆ. ಕಾಂಡೆದ ವೆದರ್. ಟೈಮ್ ಬತ್ತುದು 7:40 ಆದಿಪ್ಪು. ದಾಯೆ ಪಂಡ ಎನ್ನ ಗಾಡಿದ ಎದುರೇ ಉಂಡು. ಮುಲ್ಪ ಒಂಜಿ ರೋಡ್ ದ ವ್ಯೂ ನಿಕ್ಲೆ ಎಂಚ ತೋಜುಂಡು ಕಮೆಂಟ್ ಮಲ್ತ್ ಪನ್ಲೆ. ಯಾನ್ ಇತ್ತೆ ಪೋವೊಂದುಪ್ಪುನು ಗೋಶಾಲೆ. ಇಂದು ಇಲ್ಲಡ್ದ್ ಎಂಕ್ 3 ಕಿಲೋಮೀಟರ್ ಉಪ್ಪುಂಡು. ಬಜ್ಪೆರ್ದ್ 6 ಕಿಲೋಮೀಟರ್ ಉಂಡು. ದುಂಬು ಈ ವ್ಯೂ ಪಾಯಿಂಟ್ ಆತ್ ಜನ ಬರೊಂದಿಜ್ಜಾಂಡ್. ಇತ್ತೆ ಆಂಡ ಮಸ್ತ್ ಜನ ಬರೊಂದುಲ್ಲೆರ್. ದಾಯೆ ಪಂಡ ಕೆಲವೆರ್ ವಿಡಿಯೋಸ್ ಮಲ್ತ್ ಪೂರ ಸೋಶಿಯಲ್ ಮೀಡಿಯಾಡ್ ಅಪ್ಲೋಡ್ ಮಲ್ಪುವೆರ್. ಅಂಚ ವ್ಯೂ ಪಾಯಿಂಟ್ ಗ್ ತೂಯೆರೆ ಜನ ಮಸ್ತ್ ಜನ ಬರೊಂದಿಪ್ಪೆರ್. ಬಯ್ಯಡಂತೂ ಜನ ಉಪ್ಪೆರೆ ಪಂಡ್ರೆನಿಜ್ಜಿ. ಆಂಡ ಇತ್ತೆ ಯಾನ್ ಕಾಂಡೆ ಪೋವೊಂದುಲ್ಲೆ. ಕಾಂಡೆ ಆತ್ ಉಪ್ಪುಜೆರ್. ಎನ್ನ ರೀಲ್ಸ್ ಡ್ ಇಂದು ರೋಡ್ ದ ವಿಡಿಯೋ ತೂದುಪ್ಪುವರ್. ಲೆಫ್ಟ್ ಆದ್ ಪೋಂಡ ಅವು ನೆಲ್ಲಿತೀರ್ಥ ದೇವಸ್ಥಾನ ಪೋಪುಂಡು. ಎಂಚ ಉಂಡು ತೂಲೆ ವೆದರ್, ವ್ಯೂ ಎಂಚ ಉಂಡು ತೂಲೆ. ಎನ್ನ ದುಂಬುದ ಲಾಗ್ ಉಂಡು ವಿಡಿಯೋಸ್ ಮುಲ್ತ, ಕೆಲವು ವಿಡಿಯೋಸ್ ಉಂಟು ಅಪ್ಲೋಡ್ ಮಲ್ದಿನ. ಗಾಯ್ಸ್, ಯಾನ್ ಎಕಡ್ದಿಂಚ ಪಾತೆರೊಂದಿತ್ತೆ, ಅವು ಮೈಕ್ಡ್ ಈ ಒಂಜಿ ರಿಸೀವರ್ ಪಾರ್ದ್. ಇಂದು ಮೈಕ್ದ ಅನ್ಬಾಕ್ಸಿಂಗ್ ವಿಡಿಯೋ ಮಾತ ಎನ್ನ ಯೂಟ್ಯೂಬ್ ಚಾನೆಲ್ ಉಂಡು. ದಾದ ಪಂಡ ಒಂತೆ ವಾಯ್ಸ್ ಎಂಚ ಬೈದನ್ ಪಂಡ ಇತ್ತೆ ಯಾನ್ ಬತ್ತ ತೂನಗ ಒಂಜಿ ರೂಮ್ ಕುಲ್ಲೊಂದು ಪಾತೆರ್ಲೆಕ್ಕ ವಾಯ್ಸ್ ಬೈದ. ನಿಕುಲು ಒಂತೆ ಅಡ್ಜಸ್ಟ್ ಮಲ್ಪುಲೆ. ದಾಯೆ ಪಂಡ ಈ ಮೈಕ್ ಎನ್ನ ಹೆಲ್ಮೆಟ್ ದ ಉಲೆ ಉಂಡು, ಐತ ಚೂರು ಡ್ಯಾಮೇಜ್ ಆತುಂಡು. ಅಂಚಾದ್ ಐತ ವಾಯ್ಸ್ ಕ್ಲಿಯರ್ ಇಜ್ಜಿ. ಇತ್ತೆ ಯಾನ್ ಗೋಶಾಲೆಡ್ ಉಲ್ಲೆ, ತೂವೊಲಿ. ಇನ್ನು ನಿಕ್ಲೆ wide angle view ತೂವೊಲಿ. ಕಾಂಡೆದ ಎಂಚ ಉಂಡು ತೂಲೆ ವ್ಯೂ. ಏರ್ಲ ಇಜ್ಜಿ ಕಾಂಡೆ ವ್ಯೂ ಪಾಯಿಂಟ್. ನನ ಕಾಂಡೆ ಏರ್ಲ ಉಪ್ಪುಜೆರ್ ಪಂದ್ ನೆಟೆ ಬತ್ತ್ ಜನ ಸೇರುನತ್. ಜನ ಸೇರ್ದ್ ಇಂಚ ಕಜವು ಮಾತ ಪಾಡ್ದ್ ಹಾಲ್ ಮಲ್ಪೆರೆ ಬಲ್ಲಿ. ನೆಟೆ ಏತೋ ಜನ ಬತ್ತ್ ಪೋಪೆರ್. ಆಂಡ ಇಂಚ ಕುಪ್ಪಿ ಚೂರು ಮಾತ ಪಾಡ್ರೆ ಬಲ್ಲಿ. ತೂಲೆ, ನೆಟೆ ಬರ್ಪುನು, ಕುಪ್ಪಿ ಮಾತ ಪುಡತ್ ಪಾಡ್ನು ಪರ್ಪುನು. ಅಂಚನೆ ನೆಟೆ ವ್ಯೂ ಪಾಯಿಂಟ್ ತೂಯೆರೆ ಬನ್ನಗ ತಿಂಡಿ ಮಾತ ಪತೊಂದು ಬರ್ಪ. ತಿಂಡಿಡ್ ಕೆಲವು ಪ್ಲಾಸ್ಟಿಕ್ ಮಾತ ತಿಂಡಿ ಉಪ್ಪುಂಡು ಪಂಡ ವಾಟರ್ ಬಾಟಲ್ ಆವಡ್, ಅವೆನ್ ಮಾತ ಪತೊಂದು ಬತ್ತ್ ನೆಟೆ ನೀರ್ ಪರ್ಪುನು, ತಿಂಡಿ ತಿನ್ಪುನು, ನೆಟೆನೆ ಕಜವು ದಕ್ಕುದು ಪೋಪುನತ್. ಅವೆನ್ ನಮ ಪತೊಂದು ಪೋವೊಡು, ಪತೊಂದು ಪೋದು ಡಸ್ಟ್ ಬಿನ್ ಪಾಡೊಡು ಅಂಚ. ಮುಲ್ತ ಒಂಜಿ ತೂಲೆ, ನಮಕ್ ಏರ್ಪೋರ್ಟ್ ಆ ಸೈಡ್ ತೂಯೆರೆ ತಿಕ್ಕುಂಡು. ಈ side airport the runway ಉಂಡು. ಆಂಡ ಇತ್ತೆ ತೋಜೊಂದಿಜ್ಜಿ ಅವು. ಯಾನ್ wide angle record ಮಲ್ತೊಂದುಲ್ಲೆ. ಅವು ಇಜ್ಜಂಡಲ ತೋಜೊಂದಿಜ್ಜಿ, ಅವು ಆತ್ ದೂರಡ್ ಉಂಡು, ಮೈಂದ್ ಮೈಂದ್ ಬೂರ್ದುಂಡು. ತೂವೊಲಿ ವ್ಯೂ. ಅಂಚನೆ M R P L side ಮಾತ ಅವು M R P L ದ ಸೈಡ್. ಬೊಕ್ಕ ಬಯ್ಯಡ್ ತೂಂಡ ನಮಕ್ ಓಲು ಮಿತ್ತ್ ರೋಡ್ ರ್ದು ತೂಂಡ, ಅವು ಮಿತ್ತ್ ಪ್ಲೇಸ್ ತೂಂಡ ನಮಕ್ ಬೀಚ್ ತೋಜುಂಡು. ನಿಕುಲು ನಂಬುವರ ಇಜ್ಜ ಗೊತ್ತಿಜ್ಜಿ, ಬೀಚ್ ದ ವ್ಯೂ ತೋಜುಂಡು, ಬೀಚ್ ಡ್ ಪೋವೊಂದುಪ್ಪುನ ಬೋಟುಲ ತೋಜುಂಡು. ಅವು ಬಯ್ಯದ ವ್ಯೂ. ಬಯ್ಯಡ್ ಬತ್ತುಂಡ ಅವು ತೂಯೆರೆ ತಿಕ್ಕುಂಡು ಅವು ವ್ಯೂ. ಬೊಕೊಂಜಿ ಒಂಜಿ ಟ್ರಸ್ ಲೆಕ್ಕ ಪಾಡ್ದೆರ್ ವೆಲ್ಡಿಂಗ್ ದ. ಅವು ದಾದಂದ್ ಗೊತ್ತಿಜ್ಜಿ. ನಿಕ್ಲೆ ದಾಲ ಗೊತ್ತಿತ್ತಿನ ಕಮೆಂಟ್ ಮಲ್ತ್ ಪಂಡ್ಲೆ. ಇಂದು ನಮ್ಮ ಗೋಶಾಲೆದ ವ್ಯೂ ಕಾಂಡೆದ. ಇತ್ತೆ ಟೈಮ್ ಬತ್ತುದು 7 ಗಂಟೆ 47 ನಿಮಿಷ. ತೂವೊಲಿ. ಅಂಚನೆ ಇಂದು ಎನ್ನ ಈ ಮೋಟೋಲಾಗ್ mini log 7 days challenge ಇನ್ನು ಫೋರ್ತ್ ಲಾಗ್. ನಿಕುಲು